ಹಲೋ, ಎಸ್, ಅಂದು ದೇವರಾಜ ಪಾತೇರು. ವಾಟ್, 20 lakhs? ಓಕೆ ಓಕೆ, ಹಾಂ, ಫಸ್ಟ್ ಫ್ಲೋರಾ? ಬುಕ್ ಮಾಲ್ ಅವಂದು ಅಲ್ಪ ಜಾಗ ವ್ಯಾಲ್ಯೂಷನ್ ಆಯ್ತುಂಡು. ಓಕೆ, ಲಾಯರ್ಡಕ್ಕೆ ಏನಣ್ಣ? ಓಕೆ ಓಕೆ, ಸರಿ, ನಾನೆಲ್ಲ ದಿಕ್ಕುವೆ. ಓಕೆ. ಕಾಲೇಜ್ ಅಂತ ಸ್ಪೆಷಲ್ ಕ್ಲಾಸ್ ಇತ್ತು, ಅಂಚೊಂದು ಲೇಟ್ ಆಗಿ. ಎಸ್ ಎಸ್, ಯು ಆರ್ ಪರ್ಫೆಕ್ಟ್ಲಿ ಕರೆಕ್ಟ್. ಇತ್ತೆ ಜವನರಿ ಕಾಲೇಜಿಗೆ ಹೋಪುನಿ ಪೊನ್ನುಲಲ್ಲಿ ಬೈಕ್ ಕುಲ್ಲಾದು ಆ ಮಾಲು ಈ ಮಾಲ್ ಪನ್ ತಿರುಗುನಿ. ಇದು ಎತ್ತ ಇತ್ತ ಸ್ಪೆಷಲ್ ಕ್ಲಾಸ್ ಆ ಪೊನ್ನುಲ್ಲಂಚೇನೆ ಎಡ್ಡೆ ಕಾಸಿತ್ರ ಇಲ್ಲದ ಅನ್ನದುದೇ ಲವ್ ಮಲ್ಪುವ ದಯಪಂಡ ಎಡ್ಡೆ ಪೀಂಕಾವಲಿ ಎತ್ತ. ಡ್ಯಾಡ್, ಈರ್ ಪನ್ಪುನ ರಾಂಗ್ ಡ್ಯಾಡ್. ಯಾನ ಚಾಚಾ ಇಜ್ಜಿ ಡ್ಯಾಡ್. ಕೂಲದನು ಈ ಬೈಕ್ ಹಿಡ್ಕೋಣು ಅತ್ತ ಕಾರ್ ಹಿಡ್ಕೋಣು ಅವೇತ ನಡುಟು ನಿಕ್ಕೋರ್ತಿ ಮೆಗ್ದುಲ್ಲಲ್ಲಿ ಪನ್ಪುನ ಪಾತ್ರ ನೆನಪುದಿಲ್ಲ ಡ್ಯಾಡ್. ಉಂಟು ಎನ್ನ ಪಾತ್ರ ಮುಗಿದಿಜಿ ತುಲ ಈ ಏರಿನ ಬೋಡಲ್ಲ ಮದ್ಮೆ ಅಲ್ಲ ಅವೇಂಕ ಮುಖ್ಯ ಅತ್ತ. ಈ ಮದ್ಮೆ ಅಪ್ಪನ ಪೊಣ್ಣು ಈ ಇಲ್ಲಡೆ ಬರೋಡು ತಾಂಡ ಅಲ್ಲಿ ಕಮ್ಮಿಡು 5 ಲಕ್ಷ ಅಲ್ಲ ಬದಿ ಕೊರೋಡಾವು ಅಂಚಾಂಡ ಮಾತ್ರ ಎನ್ನ ಒಪ್ಪಿಗೆ. ಡ್ಯಾಡ್, ದಾತ ಪಾತ್ರೊಂದುಲ್ಲರಿ. ಗುಡ್. ಈ ಪ್ರಶ್ನೆಗೆ ಯಾನು ನಿಕ್ ದುಂಬೆ ಉತ್ತರ ಕೊರಡಿತ್ತಂಡು ತೋಲದನು ಈ ಸೊಸೈಟಿದ ರೀತಿ ನೀತಿಗೆ ತಕ್ಕ ಯಾನು ಎನ್ನ ಪೊಸಿಷನ್ ಎಂಚ ಮೈಂಡ್ ಅನ್ ಮಲ್ತೊಂದು ಬೈದ ಪಣದು ಅವು ಎಂಕೆ ಗೊತ್ತು ಆತೆ ಅತ್ತು ಈ ಸಮಾಜಡು ಎನ್ನ ಸ್ಥಾನ ಮಾನ ದಾದಾ ಪಂಡದು ಇಡೀ ಊರಿಗೆ ಗೊತ್ತುಂಡು. ಸೊ ಅಂಚನೆ ಈಲ ಎನ್ನ ಲೆಕ್ಕನೆ ಒಂಜಿ ಪೊಸಿಷನ್ ಬರಡು ಪನ್ಪುಣೆ ಎನ್ನ ಉದ್ದೇಶ. ಡ್ಯಾಡ್, ಅಕುಲ್ ಬಾಜಿ ಬಡವೇರು ಪಂದು ಈ ಪನ್ಪುಣ ಪಾತ್ಯಾರ ಯಾನಿಕ್ ಆನೆ ಒಂಜಿ ವಾರ್ನಿಂಗ್ ಕೊರ್ದಿತ್ತೆ ಇತ್ತದ ಪೊಣ್ಣುಲು ಕಾಸಿನ ತೂದೇ ಆನುಲ್ಲ ಪಿರ ಬರ್ಪೇರು ಪಂಡದು. ಎನಿವೆ ಮೈ ಡಿಸಿಷನ್ ಈಸ್ ಫೈನಲ್. ಬಚ್ಚನ್ ಮಾರೆ ಇಂಜಿನ ಕಾಂಡ ಜಾಗಿಂಗ್ ಮಾಡ್ತಿದ್ದೆ ಬಸ್ ಬೋತು ಮಾರೆ ತಿರಣಿಗೆ ಇತ್ತಿನ ಇದೆ ಅಚ್ಚನ ಬಚ್ಚನ ಪೂರ ಪೂಪುಂಡು ಈಗ ಅಜಯ್ ಒಂಜಿ ಸೂಪರ್ ಪೀಸ್ ಅಂತ ಬಲ ಬೈ ಅದೇ ಬಾರ್ ಗುಡ್ ಮಾತ್ರ ಅತ್ತೆ ನಿಗಳು ಕಾಲೇಜ್ ಬಂಕ್ ಮಾಡ್ಬೋದು ಇದೆಲ್ಲ ತಂದು ಬರ್ಪುಣೆ ಮಾರೆ ಈ ಬಲ್ಲ ದಾದ ಆಪುಜಿ ಖುಷಿ ಆಪುಜಿ ಬಲ ಹೋಯ್ ಹೋಯ್ ಲಾಸ್ಟ್ ಕಾರಣ ಒತ್ತೆ ತಡೆ ತೀರಂದೆ ಸೀದಾ ಪ್ರಾಕ್ಟೀಸ್ ಪೋಯಿನಿ ಪ್ರಾಕ್ಟೀಸ್ ಅವಳು ಆಡ್ಬಿಡ್ಪೇರ ಆರ ಒಂಜೇ ಪಾತೆರ ಈಗ ಬೈತಿಜಿ ಅಂದೆ